नी बर्थडे दा मकला केक कटिंग आनग मात्र पक्का इंक्लू बीच पोयते बीच पोनग यान कटिल बत्तना उनको एन्न नी क्लाइंट उल्लेरे यानारना मोने तुपो jarna मोने तुपोन बुर्चुवन पेर तुले क्यूट आ वा वा ये फ्रेंड्स कटिल दप्पेನ ಗಂಧ ಪ್ರಸಾದ ಮಲ್ಲಿಗೆಲ್ಲ ತಿಕ್ಕಂಡು ಎಂಕುಲ ಈ ಮನಸ್ಸಿಗೆ ಬುಲ್ದ ಬಾರಿ ಖುಷಿ ಆಯ್ತು ಖಂಡಿತ ಬಾರಿ ಇಟ್ಟು ದುಂಬು ಪುರ ಆಯೆ ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಐತದ ಪಿದರ್ದ ಪ್ರಾಣಿ ಒಂದೇ ಸಲ ಪಾಡ್ದಿತ್ತೀನಿ ಕಾಲಿ ನಿ ಬರ್ಡೇದ ಮಕ್ಕಳ ಕೇಕ್ ಕಟಿಂಗ್ ಆನಗ ಮಾತ್ರ ಪಕ್ಕ ಇಂಕ್ಲು ಬೀಚ್ ಪೋಯತೆ ಬೀಚ್ ಪೋನಾಗ ಯಾನ್ ಬಕ್ಕ ಸಾರಿ ದೆತ್ತದು ಯಾನ ಚೂಡಿದಾರ ಪಾಡಿಯಾನ ಹೆಂಗೆ ಜಾಸ್ತಿ ಪಾಡ್ರೆ ತಿಕ್ಕದಿಜಿ ಐಕೆ ಅನ್ಪಿರ ಇನಿ ಯಾನ ಪಾಡಿಯಾನ ಒಂಜಿ ಕಟ್ಟಿಲ್ ದಪ್ಪೆನ ದರ್ಶನ ಮನ್ಪೆರ ಪೋನ ಒಂಜಿ ಸೀರೆ ತುತ್ತು ನಾನು ಒಂಜಿ ಪೊಣ್ಣುಲೆಗ್ಲ ಒಂಜಿ ಪೊರ್ಲುದೋಜಿನತ್ತೆ ಸೀರೆನೆ ಒಂಜಿ ಆಕ್ಲೆಗ್ ಪೊಣ್ಣುಲ್ನ ಒಂಜಿ ಆಭರಣ ಮನ್ಪೆರ್ತೆ ಅಂಚ ಸೊ ಯಾನ ಅವೇ ಸಾರಿ ಯಾನಿ ನೀ ಪಿರ ತುತ್ತಿಯನ್ ದೇಗ ಪಣ್ಣ ಮುರಣಿ ಕಾಲಿ ಅರ್ಧ ಗಂಟೆ ಮಾತ್ರ ತುತ್ತಿದ್ದೀನಿ ಬಕ್ಕದೇ ಇದೆ ಅಂಚೆನ ಅವೇ ರೀತಿ ಎನ್ನ ಒಂಜಿ ಮೈತಿದಿ ಬಾರಿ ಶೋಕ್ ಒಂಜಿ ಎಂಕ್ ಒಂಜಿ ಸಾರಿ ಪಾಡ್ದಿತ್ತೀರು ಎಂಕ್ ಆ ಟೈಪ್ ಪಾಡ್ರೆ ಆಪುಜಿ ಆಂಡಲ ಒಂಜಿ ಎಂಕ್ ತೆರಿನ ಮಟ್ಟ ಒಂಜಿ ಪಾಡ್ದೆ ತುಲೆ ಎಂಚಾತನದು ನಿಕ್ಲು ಕಮೆಂಟ್ ಬಾಕ್ಸ್ ಪನ್ನೆ ಅವೇ ಟೈಪ್ ಯಾನ್ ಮುರಣಿ ಮ್ಯಾನಿಫೆಸ್ಟೇಷನ್ ವಿಡಿಯೋ ಮಂದಿದಿತ್ತೈತೆ ಐಟೆ ಅನ್ನ ಒಂಜಿ ಸಾರಿದ ಗಿವೆ ಕೊಡ್ತೇನೆ ಅಂಚ ಯಾನ ಇಟ್ಟು ಬಂದಿತ್ತೇನು ರೂಲ್ಸ್ ಇಲ್ಲ ಎಂಕ್ 1000 ಲೈಕ್ಸ್ ಬರೋಡು ಅಂಚೆ ಒಂಜಿ ವ್ಯೂಸ್ ಬರ್ಪನ ಬಿಡ್ಪನ ಸೆಕೆಂಡರಿ ಮ್ಯಾಟರ್ ಆಂಡ ಒಂಜಿ ಲೈಕ್ಸ್ ತೂನಾಗ ಹೆಂಗೆ ಕಾಪುಂಡು ಜನಕ್ಲಿಗೆ ಏರಿಗ್ಲ ಸಾರಿ ಬೊಡ್ಚ ಅಂದ ಹಾಪುಂಡು ದ್ಯಾಗಂದು ಪನ್ನಗ ಸಾರಿದ ಇಂಟ್ರೆಸ್ಟ್ ಇತ್ತು ನಾಂಡ ಅವು ಲೈಕ್ಸ್ ಏರೊಂದು ಪೋತು ಯಾನೊಂಜಿ ಜಸ್ಟ್ ಒಂಜಿ ಕಾನ್ಸೆಪ್ಟ್ ಕೊಡ್ತೀನಿ ಪಂಡ ಪಾರ್ಟಿಸಿಪೇಟ್ ಮನ್ಪುನಾಗ್ಲಿಲ್ಲ ಒಮ್ಮೆದು ಬರೋಡು ಇಂಟ್ರೆಸ್ಟ್ ಬರೋಡು ಅದಕ್ಕೆ ನಾನೊಂಜಿ ನ್ಯೂ ಕಾನ್ಸೆಪ್ಟ್ ಕೊಡ್ತೀನಿ ಎಂಕ್ ಲೈಕ್ಸ್ ಬರೋಡು ಶೇರ್ ಕಮೆಂಟ್ ಒಂದು ಪಂತ್ ಜನ ಆಂಡ ಕಮೆಂಟ್ ಬ್ಯೂಟಿಫುಲ್ ಎಡ್ಡೆ ಎಂಕ್ ಒಂಜಿ ಖುಷಿ ನಂಚಿನ ಕಮೆಂಟ್ಸ್ ಇತ್ತು ನಡ ಅವೇ ನಾನು 10 ಜನದ ಕಮೆಂಟ್ಸನ್ನು ಎಡೆಡ್ಡೆ ಕಮೆಂಟ್ಸ್ ನಾನು ಪಿಕ್ ಮಂತದ ಎಲ್ಲ ಈ ವಾರದ ಶನಿವಾರತ್ತು ನೆಕ್ಸ್ಟ್ ವೀಕ್ದ ಸ್ಯಾಟರ್ಡೇ ಯಾನು ಅವತ್ತೊಂಜಿ ಪೂರ ಪಿಕ್ ಮಂದಿನ ಮುಂದಿನ ಏನೊಂಜಿ ಬೌಲರ್ ಪಾಡುವೆ ಐಡ್ದಕ್ಕೆ ಅವೇನು ಸೋರ್ತಿದ್ದಲ್ಲ ನಿಕ್ಲೇದೋಡಿ ಲೈವ್ಗೆ ಬರ್ಪೇನು ಕರೆಕ್ಟ್ ಅದ 5 ಗಂಟೆಗೆಲ್ಲ ನೀ ಬರ್ಪಿನ ವಾರದ ಈ ಶನಿವಾರತ್ತು ಅಪ್ಪಗೆ ಏನು ಸೋರ್ತಿದ್ದೆತ್ತದು ದೆಪ್ಪು ಏನು ಅಪ್ಪಗೆ ಏರು ವಿನ್ನರ್ ಉಳ್ಳೇರು ಅಕ್ಲಿಗೆ ಎನ್ನ ಆ ಒಂಜಿ ಮುರಣಿ ತುಪಾಯಿ ನಂಚಿನ ಬ್ಯೂಟಿಫುಲ್ ಸಾರಿ ಗಿಫ್ಟ್ ಅದು ಪೋಪುಣು ಸೊ ಯೂನಿವರ್ಸ್ಗಳ ನಿಕ್ಲು ಪ್ರೇಮ್ ಅನ್ಪುಲೆ ಏರೆಗ ಒದಗದು ಬರ್ಪುಣು ಅಕ್ಲಿಗೆ ಒದಗದು ಬರ್ಪಿಂಗೆವು ಅಂಚ ಸೊ ಐಡಕ್ಕೆ ಮಸ್ತ್ ಜನಕ್ಕೆ ಕನ್ಫ್ಯೂಸ್ ಉಂಡು ಏನು ಮುರಣಿ ಒಂಜಿ ತೂಪ ದಿತ್ತಿದೆ ಅವು ಸಿನಿಮ್ಯಾಟಿಕ್ ಒಂದೆಟ್ಟು ಇತ್ತನು ಅಂಚದು ಸಿನಿಮ್ಯಾಟಿಕ್ ನಮ್ಮ ಕ್ಯಾಮರಾ ದೀನಾಗ ಓನ್ಲಿ ನಮ್ಮ ಫೇಸ್ ಮಾತ್ರ ಕ್ಯಾಪ್ಚರ್ ಆಪುನು ಬೇತೆ ವಸ್ತು ಕ್ಯಾಪ್ಚರ್ ಆಪುಜಿ ಅಂಚ ಮಸ್ತ್ ಜನ ಎಂಕ್ ವಾಟ್ಸಪ್ ಪುರ ಈ ಜಲ್ಲಿಗಲ್ಲ ಪೂರ ತೂಪ ಅಂದಿತ್ತಿರು ಮೇಡಮ್ ಎಂಕ್ಲು ಉಂದು ಪೂರ ತೂಪ ಅಂದಿತ್ತಿರು ಅತ್ತು ಆ್ಯಕ್ಚುಲಿ ಪೈರೇಟ್ ಸ್ಟೋನ್ ಪಂಡ ಒಂದು ತುಲೆ ಫುಲ್ಲು ಶೈನಿಂಗ್ ಉಪ್ಪುಣು ಫುಲ್ಲು ಶೈನಿಂಗ್ ಉಪ್ಪುಣು ಒಂದು ಪೈರೇಟ್ ಸ್ಟೋನು ಕ್ರಿಸ್ಟಲ್ ಒಂದು ಓಕೆ ಸೊ ಈ ಒಂಜಿ ಕ್ರಿಸ್ಟಲ್ ಉಂಡತೆ ಪೈರೇಟ್ ಸ್ಟೋನ್ ಉಂಡತೆ ಒಂದು ವೈಕು ಉಪಯೋಗ ಆಪುನೊಂದು ಪನ್ನಗ ನಮಕ್ ಏರಾಣಲ ದಾಲ ಮಲ್ದಿತ್ತು ನಾನು ಬ್ಲ್ಯಾಕ್ ಮ್ಯಾಜಿಕ್ ಅತ್ತು ನನ್ನ ನೆಗೆಟಿವ್ ಎನರ್ಜಿ ಅತ್ತು ನನ್ನ ಎವಿಲೈ ಅತ್ತು ನನ್ನ ನಮ್ಮ ಇಲ್ಲಡು ಒಂಜಿ ಪ್ರೋಗ್ರೆಸ್ ಆಯ್ರೆ ಬಿಸ್ನೆಸ್ ಗ್ರೋತ್ಗು ಒಂದೇನು ದೀಪೇರು ಓಕೆ ಒಂದೇನು ಗ್ಲಾಸ್ದ ಬೌಲ್ ದೀಯರೆ ಎಂಟಿ ಗ್ಲಾಸ್ ಬೌಲ್ ದೀಯರೆ ಯಾನು ಮುಲ್ಪ ದೀಪೇನು ಆ ಡೈರೆಕ್ಷನ್ ದೀಪಿನಿಂದ ನಾನು ಪನ್ಪೇನು ಅಂಡ್ ಸಪೋಸ್ ಏರ್ಲದೆ ತೊನ್ನಂಡ ಅಂಚ ಅವು ತೂಯರತೆ ನಿಕ್ಲು ಅಂಚ ನೈಟ್ ಒಂಜಿ ಪಂದಿತ್ತೇನು ಏರಿಗೆ ವಿದಿನ್ 24 hours ಓಲಾನಲ್ಲ ಟಿ ವಿ ಡಾವಡು ಮೊಬೈಲ್ ಡಾವಡು ಅತ್ತ ನಾಡ ಇದೇ ಔಟ್ಸೈಡ್ ಓಲಾ ಶಾಪ್ ಉಪನಗಾವಡು ಇನ್ ಕೇಸ್ ವಿದಿನ್ 24 hours ಯಾನ್ ತೂಪಾದಿನಂಚಿನ ಒಂದು ತೂಯರ ತಿಕ್ಕಣ ನಿಕ್ಲೆಗೆ ಯೂನಿವರ್ಸ್ ಕನೆಕ್ಟ್ ಆತನಂದು ಅರ್ಥ ಬಣ್ಣದು ಐಟ್ ಒಂಜಿ 2 ಜನ ತೂಪಾಯರು ಒಂಜಿ ಪೊಣ್ಣು ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ತೂಪಾಯಲ್ ಪೈರೇಟ್ ಸ್ಟೋನ್ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ತೂಪಾಯಲ್ ಎಸ್ ಅಲ್ಲಿ ಎನ್ನ ಬ್ರೇಸ್ಲೆಟ್ನ ಫೋಕಸ್ ಕೊಡ್ತಲ್ಲ ಆ ಪೊಣ್ಣು ಕೈಟಿತ್ತಿನ ಸ್ಟೋನ್ ಫೋಕಸ್ ಕೊಡ್ತದಲ್ಲ ಸೊ ಅಲ್ಲದಾದ ಫೋಕಸ್ ಕೊರಿಯಲ್ಲ ವಿದಿನ್ 24 hours ಆ ಪೊಣ್ಣಾಗ ತಿಕ್ಕದನ್ನು ತೂಪಾದಲ್ಲೆಂಡ ಪೈರೇಟ್ ಸ್ಟೋನ್ ಅದ ಸೊ ಆ ಪೊಣ್ಣಾಗ ಯೂನಿವರ್ಸ್ ಕನೆಕ್ಟ್ ಆತನು ಅವೇ ಟೈಪ್ ಕುಣೊಂಜಿ ಲೇಡಿ ಅಂಕೊಂಜಿ ವಾಟ್ಸಪ್ ಕಡಪುರಿಯರು ಅರೆಗೆ ಪೈರೇಟ್ ಸ್ಟೋನು ತೂಯರ ತಿಕ್ಕ ವಾಟ್ಸಪ್ ರತ್ತೆ ಹೆಂಗೆ ಇನ್ಸ್ಟಾಗ್ರಾಮ್ ತುಪ್ಪಾಯಿನಿ ತುಲೆ ಮೇಡಮ್ ಒಂದು ಕರೆಕ್ಟ್ ಅಂದು ತುಲೆ ಎಸ್ ಅವು ಪೈರೇಟ್ ಸ್ಟೋನು ಫುಲ್ಲು ಜಿಗಿಬಿಗಿಂದು ಉಪ್ಪುಣ ಇಂಚು ಶೈನಿಂಗ್ ಉಪ್ಪುಣು ತುಲೆ ಎನ್ನ ಒಂದೇಟು ಇಂಚೋಂಡು ತೂಯರತೆ ನಿಕ್ಲು ಅಂಚೆ ಶೈನಿಂಗ್ ಉಪ್ಪುಣು ಅಂಚ 2-3 ಜನ ಜಲ್ಲಿಗಲ್ಲ ತೂಪನೆ ಈಗ ತೆಲ್ಕೆ ಹೊರದಿತ್ತಿನ ಐಕ್ಯಾರ್ ಮಂಡೆ ಅವು ಹತ್ತಂದು ಪಂಡ ಹಾಕ್ಲೆ ಬ್ಲರ್ ತೋಜೊಂದಿತ್ತಂಗೆ ಪಾಪ ಐಕೋಸ್ಕರ ಯಾನು ಸೈಡ್ ಫೋಟೋನ ಪಾಡ್ದಿತ್ತೆ ಅನ್ನ ಒಂದೆತ್ತನೆ ಫೋಟೋದೆತ್ತದು ಪಾಡ್ದಿತ್ತೇನು ತೂಲೆ ಪಣ್ಣದು ಅಂಚ ಸೊ ಮಸ್ತ್ ಜನ ಅವೇನು ತೂ ಒಂದು ಪೇರು ನನಗ್ಲ ಬರೋಂದು ಪೇರು ಹೊಸ ಜನ ಅಕ್ಲೆಗೆ ತೂಲೆ ವಿದಿನ್ 24 hours ಅವೇನೇ ಫೋಕಸ್ ತೂಲೆ ಐಡಕ್ ವಿದಿನ್ 24 hours ನಿಕ್ಲೆಗೆ ಒಲಾಂಡು ನಂಗೆ ತೂಯರ ತಿಕ್ಕಣ ಎಸ್ ನಿಕ್ಲೆಗೆ ಯೂನಿವರ್ಸ್ ಕನೆಕ್ಟ್ ಆತನಂದು ಅರ್ಥ ಓಕೆ ಈತ ಎಂಗಳು ಫ್ಯಾಮಿಲಿ ಸಮೇತ ಬಿದ್ದಾಡಿ ಯಾನೊಂಜಿ ಸುರು ದುಂಬೆ ಬಿದ್ದಾರ್ದುಂತುದೇನು ಅಂಚ ಸರಿ ನನ್ನ ಇನಿ ಎಂಕಲೊಂಜಿ ಕಟ್ಟಿಲ್ ದಪ್ಪಿರಂಜಿ ದರ್ಶನ ಮನ್ಪೆರ್ ಪೋದಿಲ್ಲ ಇನ್ನಿತ ಬ್ಲಾಗ್ ಅವೇ ಉಪ್ಪುಣು ಓಕೆ
ಬೆ ಫುಲ್ ರೆಡಿ ಅದು ಫುಲ್ ಯೋ ಸ್ಟೈಲ್ ಡುಲ್ಲಿ ಎಂಗ್ಲ ಬಬ್ಲು ಬಬ್ಲುಗು ಒಂಜಿ ನೆನಪಾಂಡು ದಾದ ಗೊತ್ತನೆ ಪಾಪ ಬಬ್ಲುಗ್ ಮಸ್ತ್ ಜನ ಪಂಡೇರು ಕರ್ಡ್ ರೈಸ್ ಕೊರ್ಲಿ ಬಕ್ಕ ಆಯ್ಗ ಪುರಿಲಕ್ಕುದುಪ್ಪು ಪಣ್ಣದು ಎಂಕುಲು ಆ್ಯಕ್ಚುಲಿ ಉಂಡತೆ ಆಯ್ಗ ಪುರಿಲಕ್ಕು ನಂಚಿನ ದಾಲ ಕೊರ್ಪುಜ ಸಾಲ್ಟ್ ಅವಡು ಶುಗರ್ ಅವಡು ಎಂಕುಲು ದಾಲ ಆ ಬ್ರೀಡು ಕೊರ್ರೆ ಇಜ್ಜಿ ದೇಪಂಡ ಹೇರ್ ಫಾಲ್ ಆಪುಂಡು ಎಂಕುಲು ಪೂರ ಇನ್ಸ್ಟ್ರಕ್ಷನ್ಸ್ ಫಾಲೋ ಮಂತದಲ್ಲ ಆಯ್ಗ ಪಂಪ್ಕಿನ್ ಕ್ಯಾರೆಟ್ ಬಕ್ಕ ಸ್ಪಿನಾಚ್ ನಿಕ್ಲ ಇಂಚಿನ ಪನ್ಪಿನಿ ಪಾಲಕ್ ಸೊಪ್ಪು ಬಕ್ಕ ಕ್ಯಾರೆಟ್ ಮೂಂಗ್ ದಾಲ್ ಇಂಚ ಸೋನಾ ಮಸೂರಿ ಇಂಚ ಪೂರ ಕೊರ್ಪೆಂಕುಲು ಪೂರ ಆಯ್ಗ ಬೊಡಿತಿನ ಫುಡ್ ಪೂರ ಕೊರ್ಪೆಂಕುಲು ಆಂಡ ಆಯ್ನ ದಾದ ಗೊತ್ತುನೆ ಸ್ಪೆಷಾಲಿಟಿ ಪಂಡ ಆಯ್ಗ ಹೊರ ತಿಂದಿನ ಮಸ್ತ್ ಕುಡರ ಬೊಡ್ಚಿ ಕುಡರ ಕೊರ್ನಗಾಯ ವಾಂಕದೆ ಪಾಡುನು ಆಯ್ನ ಪೂರ ನಕ್ರ ಭಯಂಕರ ಉಂಡು ಬೇತೆ ಪೂರ ಬ್ರೀಡ್ ಆಂಡ ಅವು ಪೂರ ತಿನ್ಪುನು ಗೊತ್ತಾಂಡಿ ಇಂಬೆ ಒಂಥರ ನಕ್ರ ಮನ್ಪುನು ಇಂಬೆಗ್ ಬಕ್ಕ ಎಂಗುಲು ಬಾಯಿಗೆ ಕೊರ್ದು ಕಲ್ಲವಡು ಅಂಚ ಭಾರಿ ಬೇಜಾರಾದಿತ್ತನು ಕಾಣ ಹಿಡ್ದು ಮಧ್ಯಾಹ್ನ ಮುಟ್ಟದ ಹಾಲ ತಿಂದಿಜ್ಜಾಂಡು ಬಕ್ಕ ಎಂಚೆಲ್ಲ ತಿಂದಿ ಆಯ್ಗ ಬಕ್ಕ ಏನು ಸ್ವೀಟ್ ಪೊಟ್ಯಾಟೊ ಕೆರೆಂಗುಂಡತೆ ಅವೇನು ಕಟ್ ಮಂತದ್ದು ಫ್ರೈ ಮಂತದ್ದು ಕೊರಿ ಬಕ್ಕ ಪೊರ್ಲು ಪಚ್ಚ ಪಚ್ಚ ಅಂದು ತಿಂದೆ ಅಂಚೆ ಹೆಂಗೆಲ್ಲ ಬಬ್ಲು ನಮಸ್ತೆ ಅಂಚೆ ಹೆಂಗೆ ಭಾರಿ ಬೇಜಾರಾದಿತ್ತು ನಾ ಹಿಂಗೆ ಫುಡ್ ತಿನ್ಪೂಜೆ ಪಂಡದು ತಿಂದೆ ಓಕೆ ಎಸ್ ನಾನು ಪಿದಾಡ್ಗ ಎಂಗಲ್ ಒಂಜಿ ದಿಬ್ಬನ ಪಿದಾಡ್ನು ಯಾನಂಗಿ ಫ್ಲಾಟ್ ಚಪ್ಪಲೆ ಪಾಡಿಯಾನು ಇದು ಹೊರದ ಹಿಲ್ಸದ ಪಾಡ್ವೇನು ಕಂಫರ್ಟೇಬಲ್ ಆಪುಜಿ ತಾದ ಮಾರಿ ಬಸ್ಸಲ್ಲ ಇಜ್ಜಿ ಅದನ್ನೇ ಬಸ್ ಇಜ್ಜನ ಶೆಕೆ ಪುಣ್ ಮರಿಯಲ್ಲ ಒಂದು ಪಂಡ್ರೆನೇ ಆಪುಜಿ ಮಾರಿ ಮರಿಯಲ್ಲ ಅದು ಬಸ್ಸನೇ ಇಜ್ಜಿ ಶೆಕೆದ ಟೈಮ್ ಬಲಮೇ ಹೊರ ಬೇಗ ಪಾ ದೇವರೇ ಕೊಂಜಿ ಸೆಕೆ ಪುಣ್ ಇಲ್ಲಪ್ಪ ಇನ್ನೊಂದು ಬೇಗ ಬಬ್ಲು ಬೇಗ ಬಬ್ಲುಗು ಹೋಪಿನಿಂದ ಕ್ಲಿಯರ್ ಗೊತ್ತಾಗ ಭಾರಿ ಸಡಗರ ಆಗಿ ಎಂಕ್ಲೇದು ಸಡಗರ ಆಗಿ ಅಲ್ಲ ಬಲ ಎನ್ನ ಈ ಚಪ್ಪಲ್ ನ್ಯಾರ್ಕು ನೋಡ್ಕೊಂಡು ಸೋಲಕ್ಕೆ ಚಪ್ಪಲ್ ಚಪ್ಪ ತಿರ್ಕೊಂಡು ಮೆಂಜನ ಮಸ್ತ್ ಜನ ಪಾಪ ಎಂಕಲ ಬಬ್ಲುಗ್ಲ ಮೋಕೆ ಕೊರಂಗುಲ್ಲಾರ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿ ಮಾತೆರೆಗ್ಲ ಎನ್ನ ಈ ಫ್ಯಾಮಿಲಿ ಲಕ್ಕ ನೇತಾರ ಪಾಪ ನಿಕ್ಲು ಮಾತ ಥ್ಯಾಂಕ್ಸ್ ಅವೇ ಮಾತೆರೆಗ್ಲ ಪಾಪ ಒರಿಯೊರಿಯ ಸಜೆಷನ್ ಕೊರೊಂದಿತ್ತಿರು ಬಕ್ಕ ಪುರಿ ಲಕ್ಕರೆ ಆಗ ದಾದ ಗೊತ್ತುನೆ ಪ್ರತಿ 15 ದಿನ ಕೊರ ಎಂಕ್ಲು ಡಿವಾರ್ಮಿಂಗ್ ಮನ್ಪವ ಪುರಿತಾನೆ ಐಟು ಫುಲ್ಲು ಪುರಿ ಇತ್ತನಲ್ಲ ಮೋಷನ್ ಅದು ಪೋಪು ಅಂಚ ಎನ್ನ ಯಜಮಾನ ದುಂಬೇಕು ಬರ್ತದೆ ದುಂಬಿ ಬರ್ತದೆ ಇನ್ನೇನು ಫಸ್ಟ್ ಫುಲ್ ಹೊಡ್ತಾ ಅಲ್ಪ ಬಿಡ್ಡು ಫುಲ್ ಎನ್ನ ಒಂದೇನು ಸ್ಪೆಕ್ಸ್ದ ಒಂದು ಇಟ್ಟಿದ್ದೀಕ ನಮ್ಮ ಮ್ಯಾನ್ ಕುಲ್ಲ ಮೆನಾಡಿತ್ತು ಬಬ್ಲಿನ ಕುಲ್ಲ ಆಡಿಟ್ಕೊಂಡು ದಿಯಾನಾ ನಮ್ಮ ಎನ್ನ ಪರ್ಸನ್ ಪರ್ಸನ್ನ ಕೈಟ್ಟು ಅಲ್ಲ ಕುಂದಿಯನ ಚಲೋ ಯಾನ ಕುಂದೆ ದೇ ಮೇನ ವ್ಯವಸ್ಥೆ ತುಲೆ ಇಂಬೆ ಬಿಜ್ಜು ಕ್ಯಾರೆಟ್ ದಿನೊಂದಿತ್ತೆ ಅಂಚ ಅವು ಆಗ್ಬೋಡು ಆಯ್ನ ಕೈಟಿ ದಿನ ಕ್ಯಾರೆಟ್ ಬೋಡು ಹಾಂ ಅವೇನು ಪುರ್ಲು ಕುಲ್ಲೊಂದು ನುರ್ತೊಂದು ಉಳ್ಳೈತೆ ಕರ್ಕುರು ಯಾವ್ದು ಬಬ್ಲಿ ಚಿಂಪಿನಿ ಅದೇ ತಿಂಪಿನಿ ಬಾಬಾ ಬಬ್ಲು ದಾದೆ ತಿಂಪಿನಿ ಬಾಬಾ ಆಂಡು ಎಂಕುಲು ಕಟೀಲಿಗೆ ಬತ್ತ ದಾದ ಮರ ಎಂಕುಲು ಲೇಟ್ ಬತ್ತೀನಿ ನೀ ಬಕ್ಕಲ್ಲ ಬೋರ್ಡು ಪಂಡದೆ ಇದೇ ಪಂಡ ಮತ್ತೆ ಬೇಗ ಬತ್ತನಲ್ಲ ರಶ್ ಉಪ್ಪುನು ಕಂಡ ಬಟ್ಟೆ ದಾದ ರಶ್ ಉಂಡಲ್ಲೇ ಅಲ್ಲಿ ತೂಲಿಗೆ ವರ್ಮಾಂಟೆ ಆತನು ಕತ್ತಲೆ ಆಂಡಲ್ಲ ರಶ್ ಉಂಡು ಮಾರಿ ತೂಲಿಗೆ ಕಂಡ ಬಿಟ್ಟೆ ರಶ್ ಉಳ್ಳೇರು ಅವು ಏಪಲ್ಲ 12 ಗಂಟೆದ ಪೊರ್ತುಗು ಅಲ್ಪ ಪೂಜೆ ಒಂದು ಉಪ್ಪುನು ಅಪ್ಪಗ ಕಂಡ ಬಿಟ್ಟೆ ರಶ್ ಉಂಡು 3 ಪಾರ್ಕಿಂಗ್ ಮನ್ಪುನ ನೀ ಬಾರಿ ಕಷ್ಟ ಅದೇ ಕಂಡ ಬಿಟ್ಟೆ ಪಾರ್ಕಿಂಗ್ ಉಂಡದೆ ನಮ್ಮ ಅಲ್ಪನೆ ಅಂದು ಅಲ್ಪದ ಎದುರು ಪೋಯಿ ತಿಕ್ಕು ಕಂಡ ಬಿಟ್ಟೆ ರಶ್ ಉಂಡಿ ಏತು ಬೇಗ ಬತ್ತನಲ್ಲ ಒಂಜಿ ಮೂಲು ಲೇಟ್ ಬತ್ತನಲ್ಲ ಒಂಜಿ ಕಟೀಲು ಬತ್ತ ಕಂಡ ಬಿಟ್ಟೆ ರಶ್ ಉಂಡು ಮಾರಶೆ ಏತು ಲೇಟ್ ಬತ್ತನಲ್ಲ ಮೂಲು ಒಂಜೇಲ ಕಥ ಇಂಚಿನ ಅವಸ್ಥೆ ಮಾರೆ ಮೂಲು ಇಂಚಿನ ರಶ್ ಎಂಕುಲು ರಶ್ ಕೋಡ್ ಬಂಡದು ಲೇಟ್ ಬೈದ ಲೇಟ್ ಬತ್ತನಲ್ಲ ಇಡೀ ಮಾರ್ಗ ಮುಟ್ಟು ಉಂಡು ತುಲೆ ಕ್ಯೂ ತುಲೆ ಕ್ಯೂ ವಾ ನಮ್ಮದ ಕ್ಯೂ ಮಾರು ಗಂಟೆ ಒಂಬರ ಗಂಟೆಯಿಂದ ಈ ನಮ್ಮನೆ ಕ್ಯೂ ಉಂಟು ಅವಸ್ಥೆ ಕ್ಯೂ ತುಲೆ ಒಲ್ತುದು ಮಾರ್ಗ ಹೊಡೆದು ಬೈದ ನೀರು ತುಳಿಗೆ ಕಟ್ಟಿಲ್ದ ಅಪ್ಪೆನ ಒಂದು ಗಂಧ ಪ್ರಸಾದ ಮಲ್ಲಿಗೆಲ್ಲ ತಿಕ್ಕೊಂಡು ಈಗಲಿ ಮಾತೆರೆಗ್ಲ ಎಡ್ಡೆ ಅವಡು
ಮನಸ್ಸಿಗೆ ಕುಲ್ದ ಅತ್ಯಂತ ಜನಸಂಖ್ಯೆ ಕಮ್ಮಿ ಅನ್ಪ ಎಕಡೆ ಫುಲ್ಲು ರಶ್ ಇತ್ತಿನದ ಒಂದವತ್ತು ರಶ್ ಇತ್ತು ಎರಡು ಮೂರು ಜನ ಎಂಟು ತಿಕ್ಕಿರು ಬಕ್ಕೊಂಜಿ ಸಬ್ಸ್ಕ್ರೈಬರ್ ಪಾಪ ಎನ್ನೊಟ್ಟಿಗೆ ಒನಸು ಕೂಡ ಕುಲ್ಲಿಯರು ಮುಲ್ಪನೆ ಲೆತ್ತು ಪಾತಿರು ಸೊ ಲೆತ್ತು ಪಾತೇನಕ್ಲೆ ಮಾತಾಡಿಲ್ಲ ಎನ್ನೊಂದು ಉಡಲ್ದಿ ಸೊಲ್ಮೇಲೆ ಕೊಂಚ ಭಾರಿ ಮನಸ್ಸು ಸಮಾಧಾನ ಅನುಕೂಲ ಇತ್ತೆ ಖಾಲಿ ಹಣ್ಣದ ಖಾಲಿ ಹಣ್ಣು ಪಾಪನೆ ಇವನ ಸಾಂಗ್ ಭಾರಿ ಪಾಪು ಅವು ನಮ್ಮ ಒಂದು ಏನಿನ ಗೊತ್ತನೆ ದೇವಸ್ಥಾನದ ಕಾರ್ಣಿಕನದಾದನ ಮುಲ್ತ ವನಸು ಭಾರಿ ಟೇಸ್ಟ್ ಆಪುಂಡು ಅವೇ ನಮ್ಮ ಇಲ್ಲಡ ತರಕಾರಿ ಮನ್ಪಾಡಿಗೆ ಆತ ರುಚಿ ಬರ್ಪೂಜಿ ಅದಮ್ಮೆ ಎನ್ನ ಎಲ್ಲಿ ಮಗಕ್ಲ ಮುಲ್ತ ವನಸು ಭಾರಿ ಖುಷಿ ಆಪುಂಡ ತರಕಾರಿ ಇಲ್ಲ ಮಮ್ಮಿ ಮುಲ್ತಲಕನೆ ಮನ್ಪುಲೇನು ಮುಲ್ತಲಕಲೆ ಮನ್ಪೆರೆ ಮುಲ್ತ ಅಪ್ಪೆನ ಆಶೀರ್ವಾದ ಉಪ್ಪು ಕಾರ್ಣಿಕ ಬಕ ರುಚಿ ಆಪುಂಡು ಇಲ್ಲಡ ನಮಕ್ ಮಂತರ ಹಾಕುಜಿ ಮುಲ್ತೊಂಜಿ ತಿಳಿಸಾರುನದೆ ಆತ ಟೇಸ್ಟ್ ಸರಿ ಅಂಕು ಇಟ್ಟಿದೆ ಬತ್ತ ಮೂಲೊಂಜಿ ಕಟಿಲು ಬತ್ತನ ಮುಲ್ಪೊಂಜಿ ಎನ್ನೊಂಜಿ ಕ್ಲೈಂಟ್ ಉಳ್ಳಿರಿ ಯಾರನ್ನ ಮೋನೆ ತುಪ್ಪೋಜಿ ಯಾರನ್ನ ಮೋನೆ ತುಪ್ಪನ ಬುಡ್ಚಿ ಬಂದ್ಪೇರು ಅಂಚೆ ಮೆರ್ನಾಡಿ ಬತ್ತನ ಯಾನೊಂಜಿ ಎಂಚಿನ ಗೋಳಿ ಸೋಡ ಉಂಡು ಮೆರ್ನಲ್ಪ ಅಂಚೆನ ಒಂಜಿ ಎಂಚಿನ ಲೆಮನ್ ಸೋಡ ಬರ್ರೆ ಬತ್ತೇನು ಎಂಚಿನ ಮರಿಯಲ್ಲ ಬಣ್ಣದ ಈ ಸಲ ಗೊತ್ತೇ ಅಪ್ಪ ಜೊತೆ ಎಂಚಿನ ಒಂದು ಸೆಕೆ ಉಂಡು ಅಂಚ ಮೆರಡೊಂಜಿ ಕತೆ ಬತ್ತಿರೋದೊಂಜಿ ಜ್ಯೂಸ್ ಬರ್ಕ ಬಣ್ಣದು ಇದು ಫೋನ್ ವರ್ಕ್ ಆಪುಂಡು ಮೇಲೆ ಜಿಪೇ ಅಂತ ಹೆಂಗಲ್ಲ ಸೋನು ಕಾರ್ದೊಲ್ಲ ಹಿಡಿತಿ ಒಂದು ಚಿಪ್ಸ್ಗೆ ನಮ್ಮಲ್ಲಿ ಹಿಡಿಯಲ್ಲ ಬತ್ತ ಅಂಗಡಿ ಚಿಪ್ಸ್ ತಂದು ಚಿಪ್ಸ್ ಒಂದು ಯಾವೊಮ್ಮೆ ಸೋನು ಎಂಚ ಬಗ್ಲು ಬೀಳ್ತೇನಾ ಒಂದು ಯಾನು ಎಲ್ಲಿ ಪುನಃ ತಿನ್ನೊಂದು ಇರ್ತೈತಲ್ಲ ಹಿಂಗೆ ಸರಿ ಬೇಡ ಅಂದ್ರೆ ಒಂದು ಪುರ ಇಂಕ್ಲು ಎಲ್ಲಿ ಪುನಃ ಇತ್ತಂದೆ ಬೆಂಡ್ ನೋಡ ಅದಪ್ಪನ ಒಂದು ಎಂಕಲ್ನ ಕಾಲು ಹೊಡಿತು ಜನ್ರೇಷನ್ ಇತ್ತಂದೆ ಒಂದು ಕಟ್ಟಿ ಮಾತ್ರ ತಿನ್ನಡೆ ಇವೇನು ಬಬ್ಲು ಉಂಟಲ್ಲ ಆಗ ತಿಂದ್ರೆ ಇಜ್ಜ ಅನ್ನತ ಬಬ್ಲು ನಂಬೆ ಸ್ವೀಟ್ ಮಾರೆ ಓಡೆಗು ಒಂಜಿ ಪತ್ತೊಂದು ಚೆರಿ ಪಿರಿ ಬನ್ನೊಂದು ಅಲ್ಲ ಇತ್ತೆ ಒಂದು ಸ್ವೀಟ್ ಕೊರ್ರೆ ಇಜ್ಜಿ ಬಾಬು ಅಲ್ಲ ಟ್ರೀಟ್ ತುಲಿ ಕಟೀಲು ಅಲ್ಪಡ್ದು ಬಿದ್ದಾಡಿಯ ಮಾತೆರೆಗ್ಲ ಅಪ್ಪೆನಂಜಿ ಆಶೀರ್ವಾದ ಉಪ್ಪಡು ಅನುಗ್ರಹ ಉಪ್ಪಡು ಅಂಚೆನಂಜಿ ಮಸ್ತ್ ಜನ ಲೇಡೀಸ್ ಲೇತದ ಪಾತೆರೆರು ಇಂಚೆ ಪಿದೆ ಬನ್ನಗ ಕೊಡೊಂಜಿ ಆರೊಂಜಿ ಎನ್ನ ಯೂಟ್ಯೂಬ್ ಪೂರ ತುಪ್ಪೆರಿಗೆ ಅರೆಗೆ ಸ್ಪೆಷಲ್ ಎನ್ನೊಂಜಿ ನೆರ್ಪುನಾನೆ ಖುಷಿ ಆಪಿನಿ ಒಂಜಿ ನೆರ್ಪರ್ ಅವೇ ಎಂಕ್ಲೆ ಒಂಜಿ ಖುಷಿ ಆಪಿನಿಂದು ಮಂಡೇರು ಅಂಚ ಹೈಯೆಸ್ಟ್ ಲೇಡೀಸ್ ನಕ್ಲು ಅವೇ ನೆನ್ಪಿಡಿ ಇರು ನೆರ್ಪುನಾನೆ ಖುಷಿ ಆಪಿನಿಂದು ಆಂಡ ಎನ್ನ ಕಂಡ ನೀ ಮಾತ್ರ ನೆರ್ರೆ ಉಡುಪು ಸೇರಿ ಎನ್ನ ಗಂಡ ನೆರೋಚಿ ಮಾರೈತಿ ಬಕ್ಕ ಪೂರೆಲ್ಲ ನೀ ನಾನು ಸೂರ್ಪನಕ್ಕಿಂದ ಎನ್ನೆರು ಬಂಡದು ಎನ್ನೆರಂಜಿನ ನಮ್ಮ ಬಾಕಿದಕ್ಲೆ ಏರೆಗ್ಲ ಪೂರೆಗ್ಲ ನೆರ್ಪೆನ ಇಜ್ಜಿ ಎಂಕೇರು ದಾದ ಬಂದ್ಪೇರ ಅಪ್ಪಗ ಒಂದು ಸ್ಪಾಟ್ ನೆರ್ಪಿನಿ ಬಕ್ಕ ಅವೇನೆ ದಿನೋಲ ನೆರ್ರೆ ದಾದ ನಮ್ಕೊಂದುಂಡ ಅತ್ತೆ ಅಂಚ ಪೂರ ಕತೆ ಭಾರಿ ಖುಷಿ ಆಯ್ತು ಖಂಡಿತ ಬರೀ ಇಟ್ಟು ದುಮ್ಮು ಪೂರ ಆಯೆ ಕಾರಡ್ ಪೋನ ಅಡೇಲಿ ಜೆತ್ತೊಂದಿತ್ತೆ ಆಗ ಗೊತ್ತಾವ ನಿಂಚಾಡಿ ಇತ್ತೆ ಖುಷಿ ಆಪುನ ಆಗ ಆಯನೆ ಬತ್ತದ ಪಿರವಡು ಉಂಟು ಇತ್ತೆ ಆಗ ಪಿದೇದ ಸೀನರಿ ತೀರದ ಐ ಕ್ಯಾನ್ ಪಿರ ಜಕ್ಕಿಲ್ ಮಕ್ಳು ಅಲ್ಲ ಮಕ್ಳು ಅಲ್ಲ ಅಣ್ಣಂತ ಅಲ್ಲ ಎನ್ನ ಬಾಬನ ಬುಳ್ಳಿ ಚೋಜಿನ್ಯೋ ಬಾಬನ ಬುಳ್ಳಿ ಚೋಜಿನ್ಯೋ ದೇವರೇ ಫುಲ್ಲು ಟಯರ್ಡ್ ಆಗ್ತಂಗೆ ಪುಣ್ಯ ಗೊಂಜಿ ಕ್ಯೂ ಒಂಜಿ ಉಂತೆಲ್ಲ ತಿಕ್ಕುಜಿ ಡೈರೆಕ್ಟ್ ಪೋಯರ ತಿಕ್ಕುನುಲ್ಲಾಯಿ ಬಕ್ಕ ಇತ್ತೆ ಗಂಟೆ ಕರೆಕ್ಟ್ ಅದು 11 ಆಗ್ತದೆ ಟಯರ್ಡ್ ಆತನ ಎಂಕು ಬಕ್ಕ ಪಂಡ ನೆನಪಾಯ್ಚಿ ಅಂಚ 6 ಸಬ್ಸ್ಕ್ರೈಬರ್ ತಿಕ್ಕಿರು ಅಲ್ಪ ಪಿದೈಡು ಬನ್ನಗ ಅಲ್ಪ ತಿಕ್ಕಿರು ಅರೆಗೆ ಎನ್ನ ಡಾನ್ಸ್ ಪೂರ ಮಸ್ತ್ ಖುಷಿ ಆಪುಂಗೆ ತುಯ್ಯರೆ ಅಂಚ ಬಕ್ಕ ಒಟ್ಟಿಗೆ ಉಂಟು ಪೂರ ಎಂಗಲ್ ಫೋಟೋ ಪೂರ ದಿತ್ತ ಅಂಚ ಬಕ್ಕಾರು ವಾಟ್ಸಪ್ ಮೆಸೇಜ್ ಬಂತಿರು ಪಣ್ಣ ಅರ್ನ ಮೊಬೈಲ್ ಅರ್ನ ಮಗಲು ನಾ ಕೈಟಿತ್ತನ್ಗೆ ಅಂಚ ಎನ್ನ ಮೊಬೈಲ್ ಫೋಟೋ ಪೂರ ದಿತ್ತನು ಸೊ ಈರೋನಿ ಗುರ್ತ ಬರ್ತದೆ ನನ್ನ ಪಾತೇನಿಗೆ ಉಡಲ್ ತಿಂಗಿ ಸೊಲ್ಮೇಲು ಅಂಚೆ 2-3 ಜನ ಪುಂಜಲು ಇತ್ತಿರು ಬಕ್ಕೊಂಜಿ ಪುಂಜು ಎನ್ನೊಟ್ಟಿಗೆ ಒನಸಿಗೆ ಅಲ್ಪನೆ ಪಾತಿರಿ ಅಂಚೆ ಪೂರ ಮಸ್ತ್ ಖುಷಿ ಅಂತ ಅದನ್ನು ಐಕದಕ್ಕೆ ಎನ್ನೊಂಜಿ ಸೋನು ಒಂಜಿ ಅಲ್ಪ ತಿನ್ಯಾರ ಪೂರ ದೆತ್ತು ಹಿಂಗೆ
ಬಬ್ಲನ ಜಿಟ್ಟು ತೂಲೆ ಎಂಗಲ್ಲ ಬಬ್ಲನ ಜಿಟ್ಟು ತೂಲೆ ಜಿಟ್ಟು ತೂಲೆ ಬಾಬನ ಜಿಟ್ಟು ಒಂದು ಯಾನ್ ಕಾಂಡೆ ಕಟ್ಟದಿನತ ಹಾಲಾತು ಅಂಚಿನುಂಡು ತುಲ ಅವ ಆಯ್ನೈತೆ ಉದ್ದ ಬೈದು ನಂಚಂದೆ ಭಾರಿ ಶೋಕ್ ತೋಜು ಲಾಕ್ ದೀಪ ಬಲ್ಲೆ ಪಾಪು ಬಬ್ಲು ನಾ ಓಕೆ ಫ್ರೆಂಡ್ಸ್ ಫುಲ್ಲು ಟಯರ್ಡ್ ಆತನು ದಾದ ಬಂತೊಂದಿಲ್ಲ ಮೇನ್ ವೀಡಿಯೋಡಿಗೆ ಎಂಡ್ ಬಂತೊಂದಿಲ್ಲ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ದು ಇಂಜಿ ಸಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಬಬ್ಲು ಬಾಯ್ ಮನ್ಪು ಬಾಯ್ ಬಾಯ್ ಗುಡ್ ನೈಟ್